रहे। नष्टप्रायेष भद्रेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवति उत्तमा श्लोके भगवती भक्तिर्भवति नैष्टिकी भक्तिर्भवति नैष्ठिकी। हरे कृष्ण प्रभु जी। हरे कृष्ण प्रभु जी। हरे कृष्ण में मातरेग्ला श्रीमद् भागवतम क्लास बत्तनंचिन माथ भगवत भक्तरेग्ला हरे कृष्ण चद इनी द्वादशी बारीडे दिनांचद एकादशी बೊಕ್ಕ ದ್ವಾದಶಿ ಭಗವಂತಗ ಮಸ್ತ್ ಪ್ರಿಯವಾಯಿನ ದಿನಾಂಚದ ಎತ್ತ ಬಗ್ಗೆ ಪಂಡ ಈ ದಿನ ತುಲೆ ಭಾಗವತ ಶ್ರವಣ ಮಂತಂಡ ಜಪ ಮಂತಂಡ ಭಗವಂತನ ಸೇವೆ ಮಂತನ ಐಕ್ ಮತ ಫಲ ಮಸ್ತ್ ಬರ್ಪುನಿಗೆ ಬಾಕಿ ಟೈಮ್ ಉಡ್ದಲ್ಲ ಅಧಿಕ ಫಲ ನಮಕ್ ಪ್ರಾಪ್ತಿ ಆಪಣಂಚದ ಈ ಅವಕಾಶನ ನಮ್ಮ ಮಿಸ್ ಮನ್ಪೆರ ಬಲ್ಲಿಂದ ಭಾಗವತಡ್ಲ ನೆತ್ತ ಬರ್ನನು ಭಾಗವತಲ್ಲ ಬಾರಿ ಪೊರ್ಲುಡು ಈ ವಿಷಯನ್ ಪೂರ ಪೊರ್ಲುಡು ತಿರಿಪಾದಿರಂಚದ ಇದನ್ ಮಾತೆಲ್ಲ ನಮ್ಮ ತೆರೆಯೋ ನೋಡು ಅಂಚದ ಅವತ್ತಂದಿತ್ತೆ ಪಿತೃಪಕ್ಷ ಅದೇ ಮಾತೆರೆಗ್ಲ ಗೊತ್ತುಂಡು ಅವತ್ತಂದೆ ನಮ್ಮ ಚಾತುರ್ಮಾಸ್ಯಡುಲ್ಲ ಚಾತುರ್ಮಾಸ್ಯಡ್ ನಾಲ್ ಪಂಡ ಶಯನ ಏಕಾದಶಿ ತಾನೇ ಭಗವಂತ ಜೆಪ್ಪುಯರ್ ಬೊಕ್ಕ ಉತ್ಥಾನ ಏಕಾದಶಿ ತಾನೇ ಭಗವಂತ ಲಕ್ಕುನ ಅಂಚದಿತ್ತೆ ಮೂಜಿನೆ ವ್ರತ ನಡ್ತೊಂದುಂಡು ಓ ಪಂಡ ಸುರುತ ಶಾಕ ವ್ರತ ಅವಾಂಡ್ ಐದು ಬೊಕ್ಕ ದದಿ ವ್ರತ ಇತ್ತೆ ಕ್ಷೀರ ವ್ರತ ಕ್ಷೀರ ಪಂಡ ಈ ತಿಂಗಳು ನಮ್ಮ ಪೇರನ ಬುಡುಡು ಪೇರು ಬುಡು ಅಂಚದ ಪೇರು ಪರ್ರೆ ಬಲ್ಲೆ ಅಂಚದ ಪೇರನ್ ಪಂಡ ನಮಕ್ ದಾದ ಬರ್ಪುಣಿಗೆ ಪಾಪ ಬರ್ಪುಣಿಗೆ ಅಂಚದೈನ ಪಂಥ ಅಂಚದಮ್ಮ ಇನಿ ಓಕೆ ಭಾಗವತದ ಬಗ್ಗೆ ಒಂದೇ ಚರ್ಚೆ ಮನ್ಪುಗ ಭಾಗವತದ ಬರ್ಪುಂಡು ಭಾಗವತದ ವಿಷಯವಾದ ಬಾರಿ ಪೊರ್ಲುಡು ಭಾಗವತನೇ ನಮಕ್ ತೇರಿಪಾದ ಕೊರ್ಪುಂಡು ಐತ ಪಂಡ ಈ ಏಕಾದಶಿ ಬೊಕ್ಕ ದ್ವಾದಶಿತ ವಿಷಯವಾದ ಐತ ಬಗ್ಗೆ ನಮ್ಮ ಮುಲ್ಪ ತೂಕ ಸ್ಲೈಡ್ ಯಾಪಲ ಈ ಶ್ಲೋಕ ಮಾತೆಲ್ಲ ತೂತನ ಮತ್ತೆ ದ್ವಾದಶ್ಯಾಂ ಏಕಾದಶ್ಯಾಂ ವಾ ಶೃಣ್ವನ್ ಆಯುಷ್ಯವಾನ್ ಭವೇತ್ ಪಠತ್ಯನಶ್ನನ್ ಪ್ರಯತಾ ತತೋ ಭವತ್ಯ ಪಾತಕಿ ಈ ಭಾಗವತನ ಏಕಾದಶಿತ ದಿನ ಈಜಿನ ದ್ವಾದಶಿತ ದಿನ ತಾನಿ ಕೇನುನಾಯೆ ದೀರ್ಘವಾಯಿನ ಆಯುಷ್ಯನ ಖಂಡಿತವಾದ್ಲ ಹೊಂದುವೆ ಅಂಚೆನೆ ಪಣ ದೀರ್ಘಾಯುಷ್ಯ ಅಂಚೆನೆ ಉಪವಾಸ ಮನ್ಪುನಗ ಇದನ್ ಲಕ್ಷ್ಯ ಕೊಡ್ದು ಪಠನ ಮನ್ಪುನಾಯ ಪೂರಾ ಪಾಪರ್ದಲ ಬಿಡುಗಡೆ ಹೊಂದುದು ಪುನೀತಾಪೆ ಅಂಚದ ನೆತ್ತ ಮಹಿಮೆನ ಭಾಗವತಡೆ ಪಂತೆರ ಅಂಚದ ಭಾಗವತ ಸರ್ವಶ್ರೇಷ್ಠವಾಯಿನ ಗ್ರಂಥ ನಮಗ್ ಮಾತರಿಗ್ಲ ಗೊತ್ತುಂಡು ನೆಟ್ ಪದ್ರಾಡ್ ಸ್ಕಂದ ಉಂಡು ಪದ್ರಾಡ್ ಬುಕ್ಕು ಸ್ಕಂದ ಪಂಡ ಇತ ನಮ್ಮ ಬುಕ್ ಪರ್ಚೇಸ್ ಮನ್ಪುನ ಕನ್ನಡ ಇಂಗ್ಲಿಷ್ ಎಡ್ ಅಡ್ಡೆ ಎಡಿಷನ್ ಉಂಡು ಕನ್ನಡ ಒಂಜೆ 18 ವಾಲ್ಯೂಮ್ 18 ಬುಕ್ ಬರ್ಪುಂಡು ಅಂಚ ನೆಟ್ 10ನೇ ಸ್ಕಂದ ಮಸ್ತ್ ಮಲ್ಲ 10ನೇ ಸ್ಕಂದ 4 ಬುಕ್ ಹಾಪುಂಡು ಕೆಲವು 11ನೇ ಸ್ಕಂದಲ 2 ಬುಕ್ಕು 12ನೇದು ಇಲ್ಯ 13 ಅಧ್ಯಾಯ ಉಂಡು ಒಂಜಿನ ಸ್ಕಂದ 11 ಅಧ್ಯಾಯ
मल्ल प्रभुपाद भारी पोर्लुडैक भावार्थ बरेपेर ನಮ್ಮ ಇತ್ತ ಮೂಜಿನ ಸ್ಕಂದಡುಲ್ಲ ಅಂಚದ ಈ ದ್ವಾದಶಿತ ವಿಷಯದ ಬಗ್ಗೆ ಮಸ್ತ್ ಬೊಕ ಈ ಭಾಗವತ ಬೇತೆ ಅತ್ತ ಭಗವಂತ ಬೇತೆ ಅತ್ತ ಶ್ರೀಮದ್ ಭಾಗವತ ಸಾಕ್ಷಾತ್ ಶ್ರೀಕೃಷ್ಣನ ಗ್ರಂಥ ಅವತಾರ ಇದೇನು ಪದ್ಮ ಪುರಾಣ ಪಂಥೇರ್ ಉಂಜಿನೆ ಎರಡನೇ ಸ್ಕಂದ ಭಗವಂತನ ಪಾದ ಮೂಜಿನೆ ನಾಲ್ನೇ ಸ್ಕಂದ ಭಗವಂತನ ತೊಡೆ ಐದನೇ ಸ್ಕಂದ ಭಗವಂತನ ಪೊಕ್ಕುಲು ಆಜಿನೇ ಸ್ಕಂದ ಭಗವಂತನ ತಿಗಲೆ ಏಳನೇ ಎನ್ಮನೆ ಸ್ಕಂದ ಭಗವಂತನ ಭುಜ ಒರ್ಮನೆ ಸ್ಕಂದ ಭಗವಂತನ ಕಂಠ ಪತ್ತನೇ ಸ್ಕಂದ ಭಗವಂತನ ಮೋನೆ ಪತ್ತೊಂಜನೇ ಸ್ಕಂದ ಭಗವಂತನ ಮುಂಡ ಪದ್ರಾಡ್ನೇ ಸ್ಕಂದ ಭಗವಂತನ ತರೆ ತಮಾದಿದೇವಂ ಕರುಣಾನಿಧಾನಂ ತಮಾಲವರ್ಣಂ ಸುಹಿತಾವತಾರಂ ಅಪಾರ ಸಂಸಾರ ಸಮುದ್ರ ಸೇತುಂ ಭಜಾಮಹೇ ಭಾಗವತ ಸ್ವರೂಪಂ ಅಂಜದ ಭಗವಂತ ಆದಿದೇವ ಆರ ಕರುಣೆದ ಕಡಲು ಆರ್ನ ಬಣ್ಣ ತಮಾಲ ಮರತ ವರ್ಣಗೆ ಸುಹಿತ ಅವತಾರ ಆ ರೀತಿ ಭಾಗವತದ ರೂಪದ ಅವತಾರ ಅಂತ ಬೈದೆ ನಮ್ಮ ಭಾಗವತ ಭಗವದ್ಗೀತೆ ರಡ್ಲ ತುಲೆ నేను భగవద్గీతలో కేన్పాವೆ అంచన్ నువ్వల్ప వరకుండు పద్మ పురాణడు వరకుండు ఉత్తరాఖండడు అంచెనే పద్మ పురాణలు అంచెనే ಸಾತ್ವಿಕ ಗ್ರಂಥಗಳು ಬರ್ತು ತುಲೆ ಮಲ್ಲ ಗ್ರಂಥಂದು ಪದ್ಮ ಪುರಾಣ ನಮ್ಮ ಹೆಚ್ಚಿನ ಜಾಗದ ಉಲ್ಲೇಖತು ಪಂಚತ್ ಪದ್ಮ ಪುರಾಣದ 7 ಕಾಂಡ ಬರ್ತು ರಾಮಾಯಣದ ಲೆಕ್ಕ ಸುರುತ ಸೃಷ್ಟಿಕಾಂಡ ಐಟ್ 82 ಅಧ್ಯಾಯ ಉಂಡು ಐದು ಬೊಕ್ಕ ಭೂಮಿಕಾಂಡ ಐಟ್ 125 ಅಧ್ಯಾಯ ಉಂಡು ಐದು ಬೊಕ್ಕ ಮೂಜಿನದ ಸ್ವರ್ಗಕಾಂಡ ಐಟ್ ಅಜಿಪತ್ರ ಅಡ್ಡ ಅಧ್ಯಾಯ ಉಂಡು ಪಂಡ ಸ್ವರ್ಗದ ವಿವರಣೆ ಮತ್ತೆ ಬರ್ಪುಂಡು ಸ್ವರ್ಗಲೋಕ ಎಂಚ ಐಟ್ ಒಂಜೊಂಜೆಟ್ ಭೂಮಿದ ಬಗ್ಗೆ ಏತು ಜೀವಿಲುಲ್ಲ ಸೃಷ್ಟಿದ ಬಗ್ಗೆ ಪೂರ ಕ್ಯಾಲ್ಕುಲೇಷನ್ ಪನ್ಪೇರು ಬೊಕ್ಕ ಬ್ರಹ್ಮಕಾಂಡ 26 ಅಧ್ಯಾಯ ಬ್ರಹ್ಮಾಂಡದ ವಿಷಯ ಪನ್ಪುಂಡೈಟ್ ಬೊಕ್ಕ ಪಾತಾಳ ಕಾಂಡ ಓಕೆ ತೀರ್ಥದ ಲೋಕದ ನರಕದ ವರ್ಣನೆಲ್ಲ ನೆಟ್ಟು 117 ಅಧ್ಯಾಯ ಬರ್ಪುಂಡು ಬೊಕ್ಕ ಆಜಿನದ ಉತ್ತರಾಖಂಡ ನೆಟ್ಲಾಂಚಿನ ಮಸ್ತ್ ವಿಷಯ ಭಗವದ್ಗೀತೆದ ಮಹಾತ್ಮೆ ಭಾಗವತದ ಮಹಾತ್ಮೆ ಬೇತೆ ಕತೆ ದ್ವಾದಶಿತ ಮಹಿಮೆ ನಮೊಂಜಿ ಅಧ್ಯಾಯನಿ ತೂಕ ದ್ವಾದಶಿತ ಮಹಿಮೆ ಉತ್ತರಾಖಂಡ ಇರ್ತವೆ ಒಂಜಿ ಅಧ್ಯಾಯ ನಮ್ಮ ಚರ್ಚೆ ಮನ್ಪುಗ ದ್ವಾದಶಿ ಒಂಜಿ ತಿಲಕದಲ್ಲ ಈಗ ದುಂಬು ತಿಲಕದ ಬರ್ಪಣ ಐತ ನೆಕ್ಸ್ಟ್ ದ್ವಾದಶಿತ ಮಹಿಮೆ ಒಂಜಿ ಕಥೆಲ್ಲ ಪನ್ಪೇರೆ ನೆಟ್ ನು ಮಲ್ಲ ಕಾಂಡ ಒಟ್ಟು 200 ಈ ಒಂಜಿ ಕಾಂಡಡೆ 255 ಅಧ್ಯಾಯ ಉಂಟು ಬೊಕ್ಕ 7ನೇದ ಕ್ರಿಯಾಯೋಗ ಸಾರ ಕಾಂಡ ನೆಟ್ ಏಕಾದಶಿತ ಮಹಿಮೆ ದ್ವಾದಶಿತ ಸುಮಾರು ವಿಷಯ ಬರ್ಪುಂಡು ಕ್ರಿಯಾಯೋಗ ಸಾರ ಕಾಂಡಡ್ ಐಟ್ 26 ಅಧ್ಯಾಯ ಉಂಡು ಅಂಚದು ಒಟ್ಟು ಪದ್ಮ ಮಹಾಪುರಾಣಡ್ 55,000 ಶ್ಲೋಕ ಉಂಡು ಆಜಿನುತ್ತ ಸೊನ್ಪತ್ತ ಮೂಜಿ ಅಧ್ಯಾಯ ಉಂಡು ನೆಟ್ಟೆ ಕೋಡೆ ಮಾತೆರೆಗ್ಲ ನಮ್ಮ ತೂದಿತ್ತದೆ ಈ ಭಗವದ್ಗೀತೆದ ಮಹಿಮೆಂದುವೆ ಪನ್ಪುನೆ ಭಗವದ್ಗೀತೆ ಬೇತೆ ಅತ್ತ ಭಗವಂತ ಬೇತೆ ಅತ್ತು ತುಲೆ ನು ಭಗವಂತ ಲಕ್ಷ್ಮಿಗೂ ಪನ್ಪುನೆ ಪದ್ಮ ಪುರಾಣಡ್ ಅಂಡ್ ಶಿವಜಿ ನಾರದರಿಗೆ ಪನ್ಪೆ ಪಾರ್ವತಿ ಶಿವ ಪಾರ್ವತಿ ಪನ್ಪೆರ್ ಪಣ ಭಗವಂತನೇ ಪಂತೆರಿಗೆ ಲಕ್ಷ್ಮಿಗೂ ಭಗವದ್ಗೀತೆ ಇತ್ತು ಶ್ರೇಷ್ಠವಾಯಿನ ಅದೇ ನಮ್ಮ ಕೊಡೆ ಫುಲ್ ಎನ್ಮನೂದು ಶ್ಲೋಕ ಭಗವದ್ಗೀತೆ ಪಠನ ಮಂತೆ ಇನ್ನೇ ನಮ್ಮ ಭಾಗವತದ ಒಂಜಿನೇ ಸ್ಕಂದ ಪಠನ ಮನ್ಪೆರೋಲ್ಲ ಅಂಚದ ಒಂಜಿ ನಮ್ಮ ಮೂಜಿ ಶ್ಲೋಕ ತುಕ್ಕವೆ ಮೂಜಿ ಶ್ಲೋಕಡ್ ಭಗವದ್ಗೀತೆದ ಮಹಿಮೆನ್ ಪಂತೆ ಭಗವಂತನೇ ಲಕ್ಷ್ಮಿಗೆ ಪನ್ಮನೆ ಬೇತೇರ್ನಲ್ಲ ಪಾತ್ರ ಡೈರೆಕ್ಟ್ ಭಗವಂತನ ವಾಣಿ ಅಂಚದ ಶ್ರೀ ಭಗವಾನ್ ವಾಚ ಬರೋಂದುಂಡು ಭಗವಂತ ಪನೊಂದುಲೆ ಶ್ರೀ ಭಗವಾನು ವಾಚ ಶೃಣು ಸುಷ್ಮಿನಿ ವಕ್ಷ್ಯಾಮಿ ಗೀತಾಸು ಸ್ಥಿತಿಮಾತ್ಮನ ವಕ್ರಾಣಿ ಪಂಚ ಜಾನೀಹಿ ಪಂಚಾಧ್ಯಾಯನನುಕ್ರಮಾತ್ ದಶಾಧ್ಯಾಯನ್ ಭುಜಸ್ವೇಕ ಉದಾರಂ ದ್ವೌ ಪದಾಂಬುಜೆ ಏವಮಷ್ಟಾದಶಾಧ್ಯಾಯಿ
वह्मायि मूर्तिरेश्वरी जानीहि ज्ञानमात्रेण महापातकनाशिनी अत्र ध्यायं तदार्थं वा श्लोकमर्धार्धमेव च अभ्यास्यति सुमेधाय सुशर्मेण स प्रमुच्यते सुशर्मेश मुच्यते ಅಂಚದ ಮುಲ್ಪ ಪನೊಂದುಲ್ಲೇರ್ ಭಗವಂತ ಲಕ್ಷ್ಮಿಗ್ ಏ ಲಕ್ಷ್ಮಿಯೇ ಭಗವದ್ಗೀತೆಡ್ ಯಾನ್ ಉಪ್ಪುನ ಸ್ಥಿತಿನ್ ಪನ್ಪೆಕೇನ್ ಲಾಂದ್ ತುಲೆ ಭಗವದ್ಗೀತೆಡ್ ಸಾಕ್ಷಾತ್ ಭಗವಂತ ಅಂದ್ರೆ ಭಗವದ್ಗೀತೆ ಭಾಗವತಗ ನಮಗೆ ಎತ್ತು ರೆಸ್ಪೆಕ್ಟ್ ಮನ್ಪುಡತೆ ನಾನ್ ಡಿಫರೆಂಟ್ ದೇವರ ಬೇತತ್ ಭಗವದ್ಗೀತೆ ಬೇತತ್ ಭಾಗವತ ಲಂಚನೆ ಸೇಮ್ ರಡ್ಡು ಗ್ರಂಥ ಆತ್ ಇಂಪಾರ್ಟೆಂಟ್ ಪ್ರಭುಪಾದನ ಪ್ರತಿಯೊಂದು ಭಾವಾರ್ಥ ತುಲೆ ಪ್ರಭುಪಾದ ರಡ್ಡು ಗ್ರಂಥನ ಮಸ್ತ್ ಒತ್ತು ಕೊಡ್ತು ಪನ್ಪೆ ನಮಕ್ ಅಜದ್ ಎಂಚಗೆ ಐಟುಪುನ ಐನ ಅಧ್ಯಾಯ ಭಗವಂತನ ಐನ ಮೋನೆ ಪಂಡು ತೆರಿಯೋನೊಂದಿಗೆ ಸುರುತ ಐನ ಅಧ್ಯಾಯ ಭಗವಂತನ ಮೋನೆಗೆ ಒಂಜಿನದ ಐನ ಅಧ್ಯಾಯ ಬೊಕ್ಕ ಆಜಿರ್ದ 15ನೇ ಅಧ್ಯಾಯ ಮುಟ್ಟ ಅವು ಭಗವಂತನ 10 ಭುಜಗೆ ಐನು ತಾರೆ ಅಂಡ 10 ಭುಜ ಅಂಚ ನಮ್ಗೆ ಗೊತ್ತಾಣ ಭಗವದ್ಗೀತೆ ಸುರುತ ಐನ ಅಧ್ಯಾಯ ಭಗವಂತನ ಐನು ಮೋನೆ 10 ಅಧ್ಯಾಯ ಪಂಡ ಆಜಿ ಏಳು ಎನ್ಮ ಒರ್ಂಬ 10 11 16 13 14 15 ಆಜರ್ದ ಬತ್ತನ 15ನೇ ಅಧ್ಯಾಯ ಮುಟ್ಟ ಭಗವಂತನ 10 ಭುಜ ಪಂಡದಲ ಐದು ಬೊಕ್ಕ 14ನೇ ಅಧ್ಯಾಯ ಭಗವಂತನ ಬಂಜಿಗೆ ತುಲೆ ಒಂಜಿ ಅಧ್ಯಾಯ ಪಂಡ 14ನೇ ಅಧ್ಯಾಯ ಎನ್ನ ಬಂಜಿ ಬಾಕಿದ ರಡ್ಡ ಅಧ್ಯಾಯವು 17 ಬೊಕ್ಕ 18 ಅವು ಎನ್ನ ಕಾರು ಪಂಡದ ತಿರಿಲ ಈ ರೀತಿಯಾದ ಗೀತದ 14 ಅಧ್ಯಾಯಗಳು ಸರಸ್ವತಿ ರೂಪವಾಯಿನ ಎನ್ನ ದೇಹದ ಸ್ಥಿತಿ ತುಲೆ ಭಗವಂತ ಪನ್ಪೇರು ವಾಹ್ಮಯಿ ಮೂರ್ತಿರೇಶ್ವರಿ ನೆಕ್ಸ್ಟ್ ಪನ್ಪೇರು ಭಗವಂತ ತುಲೆ ನಮ್ಮ ಬುದ್ಧಿ ಯೂಸ್ ಮನ್ಪೋಡು ಒಂದು ವ್ಯಕ್ತಿ ಬುದ್ಧಿ ಇಜ್ಜಿಂಡ ಬುದ್ಧಿವಂತ ಆಯ್ಜಿಂಡ ಆಯ್ ದೇವರನ್ನು ತೆರೆಯೋನೇರ ಸಾಧ್ಯನೇ ಇಚ್ಚು ಅಂಜದ್ ಭಗವಂತ ಪನ್ಪೇರು ಬುದ್ಧಿ ದೇವರೇ ಕೊರ್ಪುನೆ ನಮ್ಮ ಆಡ ಪ್ರಾರ್ಥನೆ ಮನ್ಪೋಡು ಅಂಚದ ಭಗವಂತ ಪನೊಂದುಲೇರು ಬುದ್ಧಿನ ಉಪಯೋಗಿಸದ ಬುದ್ಧಿ ಇತ್ತನೆ ಅವಜೇನು ಉಪಯೋಗ ಮನ್ಪೋಡು ಉಪಯೋಗಿಸದು ಯೋಚನೆ ಮಂತದ ತೂಲಾ ಒಂದು ಮಹಾಪಾಪ ನಾಶ ಮನ್ಪುಣಿ ಭಗವದ್ಗೀತೆ ಉಂಡತೆ ಮಹಾಪಾತಕ ನಾಶಿನಿ ನೆತ ಜ್ಞಾನ ಗೆತೊಂಡೆ ಅವತುಲೆ ಜ್ಞಾನಿ ಜ್ಞಾನ ಮಾತ್ರೇನ ಮಹಾಪಾತಕ ನಾಶಿನಿ ಮಹಾಪಾಪ ನಾಶ ಮನ್ಪುಂಡು ನೆಟ್ ಪೂರಲ್ನ ಓದುಂಡಲ ಇಜಿನ ಒಂಜಿ ಅಧ್ಯಯನ ಇಜಿನ ಒಂಜಿ ಶ್ಲೋಕನ ಅಂಡಲ ಅವಳ ಇಜ್ಜಿನ ಐಟ್ ಅರ್ಧ ಅಂಡಲ ಅವಳ ಆಯ್ಜಿಂಡ ಐತ ಅರ್ಥನಾಲ್ನ ಆಂಡ ಶ್ಲೋಕದ ಕಾಲು ಭಾಗ ಅವಡು ಅಭ್ಯಾಸ ಮಂತನಾಯೇ ಬುದ್ಧಿವಂತೆ ಆದ ಸುಶರ್ಮನಂಚೆನೆ ಸಂಸಾರದ ಬಿಡುಗಡೆನು ಹೊಂದುವೆ ಸುಶರ್ಮ ಅಂದ ನಾವು ಒಂಜಿ ಕತೆ ಬರ್ಪುಂಡು ಒಂದು ಆಕ್ಚುಲಿ ಭಗವದ್ಗೀತೆದ ಒಂಜಿನ ಅಧ್ಯಾಯದ ಮಹಿಮೆನ ಕಲ್ಪವನ ಅಂಚದ ಇನಿ ದ್ವಾದಶ ಅಂಚದ ನಮ್ಮ ದ್ವಾದಶಿತ ಮಹಿಮೆ ತೂಕ ಅಂಚದ ಏನು ಪದ್ಮಪುರಾಣದ ಉತ್ತರಕಾಂಡ ಅಜಿಪ್ಪತ್ತೋರ್ಮ ಎಲ್ಪನೆ ಅಧ್ಯಾಯ ತೂಕ ಎಲ್ಪದ ಅಧ್ಯಾಯಡ್ ಅಣ್ಣ ಮುಲ್ಪ ಕೆಲವು ವಿಷಯ ಪನ್ಪೇರು ವೈಷ್ಣವೇನ ಲಕ್ಷಣ ಇಚ್ಚಿನ ಶಿವ ನಾರದೆ ಪನ್ಪನೆ ಇಲ್ಲಿ ಅಧ್ಯಾಯ ಬೊಕ್ಕ ನಮ ನೆಕ್ಸ್ಟ್ ದ ತೂಕವೇ ಐಟ್ ದ್ವಾದಶಿತ ವಿಷಯನ್ ಪನ್ಪೇರು ಪದ್ಮಪುರಾಣದ ಅಜಿಪ್ಪತ್ತೋರ್ಮನೆ ಅಧ್ಯಾಯ ಅಂಚ ಶಿವಜಿ ನಾರದೇಡ ಪಂಡರೆ ನಾರದ ವೈಷ್ಣವೇರ್ನ ಲಕ್ಷಣನ್ ಪನ್ಪೆ ಕೇನ್ಲ ಅಂದ್ ಐನ ಕೇಂಡನೆ ಜನಕ್ಲು ಬ್ರಹ್ಮ ಹತ್ಯಾದಿ ಪಾಪಲೇನ್ ಕಲಿಯೋನ್ ಬೆರಿಗೆ ವೈಷ್ಣವರ ಲಕ್ಷಣ ಕೇಂಡನೆಗೆ ಪಣ ಇದನ್ ಕೇಂಡದಾದ ಪ್ರಯೋಜನತೆ ನಾವು ವೈಷ್ಣವರ ಲಕ್ಷಣ ದಾಯ ತಿರಿಯೋ ನೋಡು ಇದನ್ ತಿರಿಂಡ ಯಾವ್ಗೆ
ಬ್ರಹ್ಮ ಹತ್ಯಾದಿ ಪಾಪುಳನ ಐಕಲೆ ಒಂದ್ಬೇಗೆ ಬ್ರಹ್ಮ ಹತ್ಯ ಪಾಪ ಪಂಡ ಬ್ರಾಹ್ಮಣನ ಕೀರ್ನ ಪಾಪ ಅದೇ ನಮ್ಮ ಡೈಲಿ ತುಳಸಿಗೆ ಸುತ್ತು ಬನ್ನ ಗೊಂಜಿ ಮಂತ್ರ ಪನೆರ ಉಂಟು ಯಾನಿ ಕಾನಿ ಚಾಪ ಪಾಣಿ ಬ್ರಹ್ಮ ಹತ್ಯದಿ ಕಾನಿ ಚ ಬ್ರಹ್ಮ ಹತ್ಯದಿ ಕಾನಿ ಚ ತಾನಿ ತಾನಿ ಪ್ರಾಣಶಂತಿ ಪ್ರದಕ್ಷಿಣೆ ಪ್ರದೇ ಪದೇ ಅಂಚದ ತುಳಸಿಗೆ ಪ್ರದಕ್ಷಿಣೆ ಬರ್ಪುನೇರ್ದು ಬ್ರಹ್ಮ ಹತ್ಯಾದಿ ಪಾಪೊಲ್ಲ ನಾಶ ಆಪುನು ಅಂಚದ ಇದೇನು ಕೇಂಡಲ ಬ್ರಹ್ಮ ಹತ್ಯದಂಚಿನ ಪಾಪೊಲು ನಷ್ಟ ಆಪುನು ಅಂಚದ ಆ ವೈಷ್ಣವೇರ್ನ ಲಕ್ಷಣ ಎಂಚಿನ ಅಕ್ಕಲ ಸ್ವರೂಪ ಎಂಚೊಪ್ಪುಂಡು ಪನ್ಪುನೇನೆ ಅನ್ನು ಸರಿಯಾದ ಪನ್ಪೆ ನಾರದ ಕೇನ್ಲ ಅಂದು ಶಿವ ನಾರದೇರ್ ಪನ್ಪನೆ ಅಂಚದ ವೈಷ್ಣವೇರ್ನ ಲಕ್ಷಣ ಅದೇ ಡ್ರೆಸ್ ಡೇರ್ಲ ವೈಷ್ಣವೇರ ಪೂಜೆ ಡ್ರೆಸ್ ಪಾಡೊಟ್ಟಿಗೆ ಆಪುಜತೆ ನಮ್ಮ ಡ್ರೆಸ್ ಪಾಡ್ದು ತಿಲಕ ಪಾಡ್ದು ಕೈಟ್ ಕಂಟಿ ಮಾಲ ಪತ್ತೊಟ್ಟಿಗೆ ಆಪುಜಿ ಅಂಚದ ಶಿವಜಿ ಪನ್ಪೇರ ಬೇ ವಿಷ್ಣುನ ಸಂಬಂಧದ ಆಯ್ನೆರ್ದವರ ವೈಷ್ಣವ ಪಂಡ ಭಗವಂತನ ಸಂಬಂಧದ ಭಗವಂತನ ಸಂಬಂಧದ ಶಿವಜಿ ಪನೊಂದುಲೆ ಬೇ ವಿಷ್ಣುನ ಸಂಬಂಧದ ಆಯ್ನೆರ್ದವರ ವೈಷ್ಣವೇ ಪಂಡದ ಪುದರ್ನ ಪಡೆದುಪ್ಪೆ ಪೂರಾ ವರ್ಣಲೆಡ್ಲ ವೈಷ್ಣವೇ ಶ್ರೇಷ್ಠಗೆ ಪೂರಾ ವರ್ಣಡ್ಲ ವೈಷ್ಣವ ಆಯ್ನಯೇ ಶ್ರೇಷ್ಠ ಅಂದ ಶಿವಜಿ ಪನ್ಪೇರ ಅಂಚದ ಅಕ್ಕಲ ಲಕ್ಷಣ ಪನೆರೆ ಸ್ಟಾರ್ಟ್ ಮನ್ಪೇರ್ ಅದೇ ವೈಷ್ಣವೇರು ಏರಪ್ಪ ಡ್ರೆಸ್ ಪಾಡುವೇರು ಅಂಚಿನಕ್ಲ ಕಾಮಕ್ರೋಧ ತೋಜವೇರು ಇಂಚಿನಕ್ಲು ವೈಷ್ಣವೇರ ಅದೇ ಇಂಚಿನಕ್ಲು ವೈಷ್ಣವೇರ నాకు ಮಾತ್ರ ಪ್ರಶ್ನೆ ಬರ್ಪಣೆ ಅಂಚ ತುಲೆ ಶಿವಜಿ ಎತ್ತು ಪೊರ್ಲು ಪನೊಂದುಲೆ ಏರು ಸಾತ್ವಿಕವಾಯಿನ ಉತ್ತಮ ಆಹಾರನ ಸೇವನೆ ಮನ್ಪೆರ ತಿನ್ಪೆರ ಸಾತ್ವಿಕ ಅಕಲ್ ನೀರುಳ್ಳಿ ಬೆಳ್ಳುಳ್ಳಿ ನಾನ್ ವೆಜ್ ಬೊಕ್ಕ ಮಸೂರ್ ದಾಲ್ ಈ ರಜೋಗುಣ ತಮೋಗುಣ ಆಹಾರನ ಸೇವನೆ ಮನ್ಪುಜೆ ಏರು ಸಾತ್ವಿಕವಾಯಿನ ಉತ್ತಮ ಆಹಾರನ್ ತಿನ್ಪೆರ ಅಕ್ಕಲ್ನ ವಂಶಡ್ ವೈಷ್ಣವೇರು ಪುಟ್ವರಿಗೆ ಕ್ಷಮೆ ದಯೆ ತಪಸ್ಸು ಸತ್ಯ ದು ಆ ವೈಷ್ಣವೇಡ ಉಪ್ಪುಣಿಗೆ ತುಲೆ ಅಕಲ ಗುಣನ್ ಪನೊಂದುಲೆ ಕ್ಷಮೆ ಉಪ್ಪುಣಿಗೆ ಬುಕ್ಕೊರಿಯಣ ಮಿತ್ತು ದಯೆ ಉಪ್ಪುಣಿಗೆ ತಪಸ್ಸು ಉಪ್ಪುಣೆ ಎಡ್ಡೆ ತಪಸ್ಸೆ ಮನ್ಪೇರು ಏಕಾದಶಿ ಕಾಣೆ ಬೇಗಲಕ್ವೇರು ಏಕಾದಶಿ ವ್ರತ ಪತ್ವೇರು ಸತ್ಯ ಪಾತಿರ್ವೇರು ಇಂದು ವೈಷ್ಣವೇಡ ಉಪ್ಪುಣು ಅಂಚದ ತುಲೆ ಅಕ್ಲೆನ್ ತೂಣದಾದ ಆಪನ್ ಪನ್ಪೇರು ಆ ವೈಷ್ಣವೇರ್ನೆನ್ ತೂಯಿನೊಡನೆ ಪಾಪೊಲು ತೂತ್ತ ಎದುರು ಪರ್ತಿ ನಾಶಾಪುನಂಚೆನ್ ನಾಶಾಪುನಿ ಓಕೆ ಅಂಚತ್ತುಲೆ ನಮ್ಮ ದೇವಸ್ಥಾನಗ್ಲ ಇತ್ತೆ ಸೌತುದ ಮೀಟಿಂಗ್ ಅವನುಂಡು ಮಾತೇಡಲ ವಿನಂತಿ ಮಾತೆರ್ಲ ಏರ್ $1 $5 ದೈದೀದು ದೇವಸ್ಥಾನ ಬಲೆ ಅಲ್ಲ ಮೀಟಿಂಗ್ ಅವನ ಫಂಕ್ಷನ್ ನಂಜ ಮಸ್ತ್ ವೈಷ್ಣವೇರ್ನ ಸನ್ಯಾಸೇರ್ನ ನಮಕ್ ಆಶೀರ್ವಾದ ತಿಕ್ಕು ಸೇವೆ ಉಂಡು ಟೆಂಪಲ್ ಬೋಡೈನಾತ್ ಅಂಚದು ಎಲ್ಲೆ ಇನಿ ಎಲ್ಲೆ ಮತ ದೈದೀದು ಮಾತೆರ್ಲೇರು $1 ಮಾತೆರ್ಲ ಬರುಡವೆ ನಾನು ಮಾತೆರ್ಲ ವಿನಂತಿ ಮನ್ಪುನೆ ಅಂಚದ ತುಲೆ ಆ ವೈಷ್ಣವೇರೆನ್ ತೂಂಡನೆಗೆ ಪಾಪೊಲು ತೂತ್ತ ಎದುರು ಎಂಚ ಪರ್ತಿ ನಾಶಾಪುಣ ಅಂಚೆನ್ ನಾಶಾಪುಣಂದು ಶಿವಜಿ ಪನ್ಪೇರು ಆ ವೈಷ್ಣವೇ ಹಿಂಸೆ ಅಧರ್ಮಲೆನ ಬುರ್ದುಪ್ಪೆಗೆ ಏರೆಗ್ಲ ಹಿಂಸೆ ಮನ್ಪುಜೆ ಪ್ರಾಬ್ಲಮ್ ಅನ್ಪುಜೆ ಅಧರ್ಮ ಮನ್ಪುಜೆ ಶಾಸ್ತ್ರಗ ಧರ್ಮಗ ವಿರುದ್ಧವಾಯಿನ ಕೆಲಸನಿ ಆಪಲ ಮನ್ಪುಜೆ ಆ ವೈಷ್ಣವೇ ಶಂಖ ಚಕ್ರ ಗದೆ ಪದ್ಮಲೆನಿ ಆಪ್ಪಲ ಧರಿಸವೆ ಕತ್ತಡಿ ಆಪ್ಪಲ ತುಳಸಿ ಮಾಲೆನ ಪಾಡ್ದುಪ್ಪೆ ಕಂಟಿ ಮಾಲೆ ಅದೇ ನಮ್ಮ ಪನ್ಪ ನಾಳೆ ಕಂಟಿ ಮಾಲೆ ಪಾಡೋಡು ಕತ್ತಡು ಅದಕ್ಕೋಸ್ಕರ ವೈಷ್ಣವರಾಯನಕ್ಲ ನಾಲೆಡಿ ಅಪ್ಪಲ ತುಳಸಿ ಮಾಲೆನ ಪಾಡ್ದುಪ್ಪೆರು ಬೊಕ್ಕ ಬೊಕ್ಕ ಎಂಚಿನ ಲಕ್ಷಣ ಯಾಪ್ಪಲ ದ್ವಾದಶ ಪಂಡ ಪದ್ರಾಡು ಪುಂಡ್ರಲೇನ ಧರಿಸವರು ಪಂಡ ಬಾಡಿದ ಪದ್ರಾಡು ಜಾಗೆಗ್ ತಿಲಕ ಪಾಡ್ರಪ್ಪುಂಡು ಅದೇ
ಸುರುಕು ಮುಂಡಾಗು ಓಂ ಕೇಶವಾಯ ನಮಃ ಓಂ ನಾರಾಯಣಾಯ ನಮಃ ಓಂ ಮಾಧವಾಯ ನಮಃ ಓಂ ಗೋವಿಂದಾಯ ನಮಃ ಓಂ ವಿಷ್ಣುವೇ ನಮಃ ಓಂ ಮಧುಸೂದನಾಯ ನಮಃ ಓಂ ತ್ರಿವಿಕ್ರಮಾಯ ನಮಃ ಓಂ ವಾಮನಾಯ ನಮಃ ಓಂ ಶ್ರೀಧರಾಯ ನಮಃ ಓಂ ಋಷಿಕೇಶಾಯ ನಮಃ ಓಂ ಪದ್ಮನಾಭಾಯ ನಮಃ दामोदराय नमः ఒక లాస్ట్ ఉరినిన ఓం వాసుదేవాయ పండుద ಶಿಕ್ಕಕ ಪಾಡ್ರೆ ಅಂಚತ್ತುಲೆ ಅಕ್ಲು ಊರ್ಧ್ವ ಪುಂಡ್ರ ಪಂಡ ತಿಲಕ ಪಾಡ್ವೆರು ವೈಷ್ಣವರು ಊರ್ಧ್ವ ಪುಂಡ್ರ ಅಂಚ ನಮ್ಮ ಶರೀರದ ಪದ್ರಾಡು ಜಾಗೆಗೆ ನಾವು ಆಕ್ಚುಲಿ ನೆಕ್ಕದು ಕಲ್ತಿತ್ತ ಏನವರ ಕ್ಲಾಸ್ ಪಂಡಿತ ಕೆಲವರು ನೆನಪು ಊರ್ಧ್ವ ಪುಂಡೆ ಪಂಡ ಇಂಚಿನ ತಿಲಕ ಪಾಡ್ನೆ ಮುಂಡಾಗ ಮುಂಡಾಗ ಫಸ್ಟ್ ಬಾಕಿ ಪದ್ರಾಡು ಜಾಗೆಗೆ ಬಾಡಿದ ಬಾಡಿನ ಅಲಂಕಾರ ಮನ್ಪಡಿ ನಮ್ಮ ಶರೀರ ದೇವರು ತಿಲಕ ಮತ ಧಾರಣ ಮನ್ಪಡ ಅಂಚದ ಯಾಪ್ಪಲಗೆ ಹಾಕ್ಲು ಅಮಾಸೆಗೊರ ಪುಣ್ಣಮೇರು ಪಾಡ್ನೆತ್ ಯಾಪ್ಪಲ ಪದ್ರಾಡು ಪುಂಡ್ರಲೇನ್ ಧರಣೆ ಮನ್ಪೇರು ಇಂದು ಧರ್ಮ ಪಂಡದ ಇಂದು ಅಧರ್ಮ ಪಂಡದ್ಲ ತೆರಿಯೊಂದು ಉಪ್ಪೇರಿಗೆ ಪಂಡ ಅಕ್ಲೆ ಗೊತ್ತುಂಡು ಓ ಧರ್ಮ ಓ ಅಧರ್ಮ ಓವೇನ್ ಮನ್ಪೋಡು ಓವೇನ್ ಮನ್ಪೆರೆ ಬಲಿ ಬೊಕ್ಕ ಅಕ್ಲು ಒಂಜಿ ಸ್ಪೆಷಾಲಿಟಿ ಪನ್ಪೆರ್ತುಲೆ ಅಕ್ಕಲು ಯಾಪ್ಪಲ ವೇದಲೆಡು ಶಾಸ್ತ್ರಲೆಡು ಆಸಕ್ತಿ ಆದಿತ್ತದು ಅಧ್ಯಯನ ಮಂತೊಂದು ಉಪ್ಪೇರು ಶಾಸ್ತ್ರ ಅಧ್ಯಯನ ಪಂಡ ಅಕ್ಕಲ ಫೋಕಸ್ ಉಪ್ಪುಂಡು ಶಾಸ್ತ್ರದ ಮಿತ್ತು ಶಾಸ್ತ್ರ ಪೊರ್ಲು ಶ್ರವಣ ಮನ್ಪೇರು ಅಧ್ಯಯನ ಮನ್ಪೇರು ಐನ್ ಮುಲ್ಕಿ ಪನ್ಪೇರು ಐಕೋಸ್ಕರ ಶಾಸ್ತ್ರ ಅಧ್ಯಯನ ಮನ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ಪಂಡ ಹಿಡ್ದೆ ನಮಗೆ ಗೊತ್ತಾಪನೆ ಓವೇನ್ ಮನ್ಪೋಡು ಓವೇನ್ ಮನ್ಪೆರೆ ಬಲ್ಲಿ ಓ ಧರ್ಮ ಓ ಅಧರ್ಮ ಯಾಪ್ಪಲ ವೇದಲೆಡ್ ಶಾಸ್ತ್ರಲೆಡ್ ಆಸಕ್ತಾದಿತ್ತದು ಅಧ್ಯಯನ ಮಂತೊಂದು ಉಪ್ಪೇರು ಯಜ್ಞಲೇನ್ ಮಂತೊಂದು ಉಪ್ಪೇರು ಇತನ ಮನ್ಪತೆ ಜಪ ಯಜ್ಞ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ ಯಜ್ಞಾನಾನಾಂ ಜಪ ಯಜ್ಞೋ ಅಸ್ಮಿ ಕೃಷ್ಣ ಭಗವದ್ಗೀತೆ ಪನ್ಪೇರು ಪುರಾ ಯಜ್ಞಡ್ಲ ಶ್ರೇಷ್ಠವಾಯಿನ ಜಪ ಯಜ್ಞ ಬೊಕ ನಮ್ಮ ದೇವಸ್ಥಾನಡ ಶತಕೋಟಿ ನಾಮ ಯಜ್ಞ ಅದೇ ಒಂಜಿ ಕಿಟ್ ಉಂಡು ಜಪ ಕಿಟ್ ಅಂಚದು ನಮ್ಮ ನೆಕ್ಸ್ಟ್ ಯಾಪನ ಕ್ಲಾಸ್ ಎಕ್ಸ್ಪ್ಲೇನ್ ಮನ್ಪವೆ ಐತ ಬಗ್ಗೆ ಅಂಚದ ಐತ ಬಗ್ಗೆ ನಿಕ್ಲು ಮಾತೇರಿಗಿಲ್ಲ ಮಾತೆಲ್ಲ ಐತ ಬಗ್ಗೆ ಪ್ರಚಾರ ಮನ್ಪೋಡು ಅಂಚ ನಮ್ಮ ಮುರಣಿ ಜನ್ಮಾಷ್ಟಮಿ ದಪಗ ಮಸ್ತ್ ಜನಕ್ಕೆ ಎತ್ತು ಭಕ್ತಿರ್ ಬತ್ತಿತಿರ್ ಪಂಡ ಸಾವಿರಡ್ದು ಮಿತ್ತು ಜಪ ಕಿಟ್ ಡಿಸ್ಟ್ರಿಬ್ಯೂಟ್ ಮಂದ ಮಾತೆರೆಗ್ಲ ಹೆಚ್ಚಿನ ಭಕ್ತರು ಫ್ಯಾಮಿಲಿ ಉರಿ ಅಲ್ಲ ದೇತೊಂದು ಪೋತಾರೆ ಅಂಚದ ಐನಾತ್ತು ಜನಕ್ಕಳ ನಮ್ಮ ಜಪ ಮನ್ಪಾವಡು ದೇವರನ ಪುದರ್ಲೆಪ್ಪವಳು ಆಯ್ತಾ ಪಂಡ ಪೂರೋಂಡಾಯ್ತು ಗೈಡ್ ಐನ ಎಂಚ ಮನ್ಪೋಡು ಮಂತನ ದಾದ ಹಾಪುಂಡು ನೆಕ್ಸ್ಟ್ ಆಯ್ತು ಬುಕ್ಕುಲೊಂಡು ನಮ್ಮ ಕ್ಲಾಸ್ ತೋಜಾಗವೆ ಹೊರ ಮಾತೆಲ್ಲ ಓದು ನಾಂಡು ನಮ್ಮ ಓದುನೆಂತು ಕ್ಲಾಸ್ ಉಂಡತೆ ಹೊರ ಓದುಗ ಏನು ಸ್ಕ್ಯಾನ್ ಮಂತ್ ದೀಪೆ ಆಯ್ತಾ ಫುಲ್ಲು PDF ఒక ನಮ್ಮ ಓದ್ದು ಬೊಕ್ಕ ಗೊತ್ತಾಪುಂಡು ಅದೇ ಮಾತೆರೆಗ್ಲ ನಮ್ಮ ಪನೋಲಿ ಕಾಸ್ಟ್ ಎಲ್ಲ ಮಸ್ತ್ ಕಮ್ಮಿ ಉಂಡು ಮಸ್ತ್ ಕಮ್ಮಿ ಮಂದೇರು ಅಂಚದ ಯಜ್ಞನ ಮಂತೊಂದು ಉಪ್ಪೇ ಬೊಕ್ಕ 24 ಬಗೆತ್ತಾಯಿನ ಉತ್ಸವಲೆಡಿ ಯಾಪ್ಪಲ ಕೂಡ ಮನ್ಪೆ ಪಂಡ ಈ ಹಬ್ಬ ಹರಿದಿನ ಇಂಚ ಉತ್ಸಾಹ ಅದೇ 24 ಪಂಡ ಏಕಾದಶಿ ಐನ್ ಮತ ಮಂತೊಂದು ಉಪ್ಪೆ ನೆಕ್ಸ್ಟ್ ಇಂಚಿನ ಭಗವದ್ ಭಕ್ತರು ಏರ್ನ ಕುಲಟ್ ಪುಟ್ವೇರ ಅಕ್ಕಲ್ನ ವಂಶನೇ ಧನ್ಯವಾಯಿನವ್ಗೆ ಇಂಚಿನ ಭಕ್ತರು ಏರ್ನ ಕುಲಟ್ ಪುಟ್ವೇರ ಅಕ್ಕಲ್ನ ವಂಶನೇ ಎಡ್ಡೆ ಆನಂದ್ ಅಕ್ಲೇ ಯಶಸ್ವಿನಕ್ಲು ವೈಷ್ಣವರೇ ಲೋಕಡ್ ಅತ್ಯಂತ ಧನ್ಯರು ಶಿವಜಿ ಪನೊಂದುಲೇರು ತಾಪಣ ಶಿವಜಿ ಮಲ್ಲ ವೈಷ್ಣವರು ಅದೇ ವೈಷ್ಣವನಾಂ ಯಥಾ ಶಂಭು ಪುರಾ ವೈಷ್ಣವೇರ್ನೆಟ್ ಶ್ರೇಷ್ಠವಾಯಿನ ವೈಷ್ಣವೇರ್ ಪಂಡ ಶಿವಜಿ ಅಂಚದ ಅಕ್ಲೆ ಯಶಸ್ವಿನಕ್ಲು ವೈಷ್ಣವರೇ ಲೋಕಡ ಅತ್ಯಂತ ಧನ್ಯರು ಅಂಚದ ಶಿವಜಿ ಪನೊಂದುಲೇರು ಒಂಜಿ ಕುಲಟ್ ಒರಿಯ ವೈಷ್ಣವೆ ಪುಟ್ಟುನಲ ಆ ಕುಲನ್ ಮಾತಲ ಆಯ್ ಉದ್ಧಾರ ಮನ್ಪೆಗೆ ಒಂಜಿ ಕುಲಟ್ ಒರಿಯ ವೈಷ್ಣವೆ ಪುಟ್ಟುಂಡ ಆ ಕುಲನೆ ಆಯ್
ಉದ್ಧಾರ ಮನ್ಪೆ ಆ ವೈಷ್ಣವನ ವಂಶಡ್ ಪುಟ್ನ ಕೆತ್ತಿರ್ದು ಪುಟ್ಟುನ ಉಚ್ಚು ಪಲ್ಲಿ ಪಕ್ಷಿ ಇಂಚಿನ ಕಾಲು ಕಡ್ಡಿಯಾದ ಪುಟ್ಟನವಲ ಮನುಷ್ಯ ಪೆತ್ತ ಇಂಚಿನ ಪ್ರಾಣಿಲಾದ ಪುಟ್ಟನ ಪೂರ ಶಂಖ ಚಕ್ರ ಗದೆ ಪದ್ಮನ ಧರಿಸು ವೈಷ್ಣವರಾದ ಅಕ್ಲು ಉದ್ಧಾರ ಆಪೇರು ಪಂಡ ಇಡೀ ನೆಟ್ಟು ಪಂಡ ವಾತಾವರಣನೇ ಆತಂದು ಆಪನಿಗೆ ಅಂಚಿನ ಶಂಖ ಚಕ್ರ ಗದೆ ಪದ್ಮಲೆನ್ ಧರಿಸೈನಕ್ಲೆನ್ ತುಯಿನೊಡನೇನೆ ಬ್ರಹ್ಮಹತ್ಯೆ ಮಂತನಾಯಲ ಶುದ್ಧಾಪೆ ಏ ನಾರದ ಅಕ್ಲೇರ್ದ್ಲ ಉತ್ತಮರಾಯನಕ್ಲೇನ ಪನ್ಪೆಕೇನ್ಲಾನ್ ಏ ನಾರದ ಲೋಕಡ್ ವೈಷ್ಣವರಾದ ಏರು ಉಳ್ಳೆರ ಅಕ್ಲು ಮಾತ ವಿಷ್ಣುಗೂ ಸಮಾನರ ಪಂಡದೆ ಜ್ಞಾನಿನಕ್ಲಂದು ತೆರಿಯೋ ನೋಡು ಏರು ಈ ಲೋಕಡ್ ವೈಷ್ಣವರಾದ ಏರು ಇಪ್ಪೆರ ಅಕ್ಲು ಮಾತೆಲ್ಲ ತುಲೆ ವೈಷ್ಣವರ ಪಂಡ ಅಕ್ಲ ಅಲ್ಪದ ಮುಲ್ಪದ ವಿಷಯ ಇಜ್ಜಿ ಶಾಸ್ತ್ರ ಅಕ್ಲ ಆಸಕ್ತಿ ಉಪ್ಪು ಸಾಧುನ ಲಕ್ಷಣ ಎಲ್ಲ ಬರ್ಪುಂಡು ಅಕ್ಲ ಬಾಕಿ ಓವೇ ವಿಷಯ ಟೈಮ್ ವೇಸ್ಟ್ ಮನ್ಪುಜಾರ ಅಕ್ಲ ಯೋಚನೆ ಚಿಂತನೆ ದೇವರನ ಬಗ್ಗೆನೆ ಶಾಸ್ತ್ರದ ಬಗ್ಗೆನೆ ಭಗವಂತನ ಬಗ್ಗೆ ಕೇನುನ ಭಗವಂತನ ನಾಮ ಜಪ ಮನ್ಪುನ ಭಗವಂತನ ಬಗ್ಗೆ ಚರ್ಚೆ ಮನ್ಪುನ ಅಧ್ಯಯನ ಮನ್ಪುನ ಶ್ಲೋಕ ಕಲ್ಪನೆ ಇಂಚಿನ ಚಟುವಟಿಕೆ ಬಾಕಿ ವಿಷಯ ಅಕ್ಲ ಟೈಮ್ ಪೊಕ್ಕಡೆ ವೇಸ್ಟ್ ಮನ್ಪುಜಾರ ಡ್ರೆಸ್ ಪಾಡಿ ಒಟ್ಟಿಗೆ ತಿಲಕ ಪಾಡಿ ಒಟ್ಟಿಗೆ ಕೈಟ್ ಜಪಮಾಲೆ ಪತ್ತುಂಡ ನಮ್ಮ ವೈಷ್ಣವರ ಅಪ್ಪುಜ ಸ್ಪಷ್ಟ ದಾಸರ ಭಜನೆ ಇಡ್ಲ ಪನ್ಪೆ ಅಂಚದ ಅಕ್ಲು ವಿಷ್ಣುಗೂ ಸಮ ಪಂಡದು ಜ್ಞಾನಿ ನಕ್ಲು ಪಂಡದು ತಿರಿಯೋ ನೋಡು ಕಲಿಯುಗಡು ಅಕ್ಲೇ ಧನ್ಯರಿಗೆ ಶಿವಜಿ ಪನೊಂದುಲ್ಲೇರ ಈ ಕಲಿಯುಗಟುಲ್ಲ ನಮ್ಮ ಕಲಿಯುಗಡ್ ಅಕ್ಲೇ ಧನ್ಯರು ಪಂಡದು ಯಾನ್ ಪಂತೆ ಯಾನ್ ಕೇಂದೆ ಏರು ವಿಷ್ಣುನು ಪೂಜಿಸವೆರ ಅಕ್ಲು ಪೂರೆರೆಲ್ಲ ಪೂಜಿಸೈನಂಚಿನ ಹಾಪಣಿಗೆ ಪಣ ಭಗವಂತನ ಪೂಜೆ ವಿಷ್ಣುನ ಕೃಷ್ಣನ ಪೂಜೆ ಮಂತನ ಬೇತೇರ್ನಲ್ಲ ಪೂಜೆ ಮನ್ಪಡೊಂದು ಇಚ್ಚು ಪೂರೇರ್ನಲ್ಲ ಪೂಜೆ ಮಂತಲೆ ಕಾಪುಂಡು ಅಂಚದ ನೆಕ್ಸ್ಟ್ ಪನ್ಪೇರು ವಿಷ್ಣುನು ಪೂಜೆ ಮಂತನ ಅಕ್ಲು ಮಹಾದಾನನೆ ಮಂತನಂಚನೆ ಆಪುಂಡು ಪರ್ಂದು ಎರೆ ಕಾಯಿ ಪಲ್ಯ ಅಣ್ಣ ಡ್ರೆಸ್ಸನ್ ಏರ್ ಅಂಚಿನ ವಿಷ್ಣು ಭಕ್ತರಿಗೆ ಕೊರ್ಪೆರ ಅಕ್ಲೇ ಲೋಕಡ್ ಧನ್ಯರು ತುಲೆ ವಿಷ್ಣುನು ಪೂಜಿಸಂಡ ಅಕ್ಲು ಮಹಾದಾನಲೇನು ಮಂತ್ ಅಂಚನೆ ಆಪುಂಡು ಅಂಚದ ಅಕ್ಲೇಗ ಫಲವಸ್ತು ಇರೆ ತುಳಸಿದೆರೆ ಕಾಯಿ ಪಲ್ಯ ತರಕಾರಿ ಓಕೆ ನಮ್ಮ ದೇವಸ್ಥಾನ ಅಣ್ಣ ಮನಸ್ ರೈಸ್ ಬೊಕ್ಕ ಡ್ರೆಸ್ ವೈಷ್ಣವರಿಗೆ ಏರು ಅಂಚಿನ ವಿಷ್ಣು ಭಕ್ತರಿಗೆ ಇದೇನು ಮಾತ್ರ ಕೊರ್ಪೆರ ಅಕ್ಲೇ ಲೋಕಡ ಧನ್ಯರಿಗೆ ಅಂಚದ ಏರು ಹರಿನ ಪೂಜಿಸವೆರ ಅಕ್ಲು ಪೂರಾ ದೇವರೇನ ಪೂರಾ ಜನಕ್ಲೇನ ಪೂಜೆ ಮಂತನ ಅಂಚನೆ ಆಪುಂಡು ಏರು ವಿಷ್ಣುನು ಪೂಜಿಸವೆರ ಅಕ್ಲೇ ಧನ್ಯರು ಅಕ್ಲೇನ್ ತುಯಿನೊಡನೆ ಪಾಪುಲು ಮಾತ ಶುದ್ಧ ಆಪುಣಿಗೆ ಏರು ಪನೊಂದಿಲ್ಲ ಶಿವಜಿ ಪನೊಂದಿಲ್ಲ ಬೇತೆಲ್ಲ ಹತ್ತು ಅದೇ ಶಿವಜಿನ ಭಕ್ತರಂದು ಕೆಲವರು ಮಾತು ಪನ್ಪರ್ ಶಿವಜಿ ಪನ್ಪು ನಾರದರಿಗೆ ಬಾರಿ ಬಾರಿಗೆ ಬಹಬಲವಾದ ಪನ್ಪುನೆರ್ದು ಪ್ರಯೋಜನ ಎಂಚಿನ ಆ ವೈಷ್ಣವರೇನ್ ತೂಂಡಲ ಅಕ್ಲೇನ್ ಮುಟ್ಟುಂಡಲ ಸುಖನ ಪಂಡ ಸುಖವನ್ನು ಕೊಡುತ್ ಪಂಡ ಅಕ್ಲೆಗೆ ಆತು ಖುಷಿ ತಿಕ್ಕೊಂಡು ಆನಂದ ಆಪು ಅಂಚದ ಏ ನಾರದ ವಿಷ್ಣು ಎಂಚ ವಿಷ್ಣು ಭಕ್ತೇನೋ ಅಂಚೆನೆ ಮೆಕ್ಲ ರಡ್ಜನಕ್ಲ ವ್ಯತ್ಯಾಸ ಇಜ್ಜಿ ಅಂತ ಭಗವಂತ ಬೊಕ್ಕಾರ್ನ ಭಕ್ತರನ್ನ ನಡುಟುಲ ವ್ಯತ್ಯಾಸ ಇಜ್ಜಿಗೆ ಇದೆನ್ ತೆರಿಯೊಂದು ಯಾಪ್ಪಲ ವೈಷ್ಣವರೇನ ಪೂಜಿಸೋಡು ಪ್ರಪಂಚಡೋರಿಯ ವೈಷ್ಣವಗ್ ಭೋಜನ ಮನ್ಪಂಡಲ 1000 ಜನಕ್ಲೆಗ ಸಂತರ್ಪಣೆ ಮಂತನಂಚಿನ ಆಪುಂಡು ಎಟ್ಟು ಸಂಶಯ ಇಜ್ಜಿ ಪ್ರಪಂಚಡ್ ಉರಿಯ ವೈಷ್ಣವಗ್ ನಮ್ಮ ವನಸ್ ಪಾಂಡಗೆ 1000 ಜನಕ್ಲೆಗ್ ಅನ್ನ ಸಂತರ್ಪಣೆ ಮಂತನಂಚಿನ ಆಪುಂಡು ನೆಟ್ಟು ಸಂಶಯ ಇಜ್ಜಂಚದ ಇದನ್ ಮುಲ್ಪ ಪದ್ಮ ಮಹಾಪುರಾಣದ ಉತ್ತರಕಾಂಡ ಉಮಾಪತಿ ನಾರದ ಸಂವಾದ ವೈಷ್ಣವ ಮಹಿಮೆ ಪನ್ಪುನ ಅಜಿಪತ್ತೊರ್ಮನೆ ಅಧ್ಯಾಯ ಮುಗಿಂಡು ನಮಿತ್ತೆ ಎಲ್ಪನೆ ಅಧ್ಯಾಯ ತುಪ ಐಟು ದ್ವಾದಶಿ ಅದೇ ಇನ್ನು ದ್ವಾದಶಿ ಐಕ್ಕೋಸ್ಕರ ಈ ವಿಷಯ ನಮ್ಮ ಚರ್ಚೆ ಮನ್ಪನು
ನಾರೆದಿರಿ ಕೇಂದ್ರ इथे नारदेर प्रश्न मनपुने शिवजीडा नारदेर केंडर ए देवा उपवास मनपेरे शक्ति इज्जन नक्लेगु वांडल पुण्यप्रदवायन द्वादशिन पल्लेन पन्पेरो द्वादशी ಹೈಕ್ ಶಿವಜಿ ಪನೆರೆ ಸ್ಟಾರ್ಟ್ ಮನ್ಪೇರು ಭಾದ್ರಪದ ಮಾಸದ ಶುದ್ಧ ದ್ವಾದಶಿ ಶ್ರಾವಣ ನಕ್ಷತ್ರದ ಕೂಡ್ದಿತ್ತು ನಾವು ಪುಣ್ಯಪ್ರದವಾಯಿನವು ಭಾದ್ರಪದ ಮಾಸದ ಶುದ್ಧ ದ್ವಾದಶಿ ಶ್ರವಣ ನಕ್ಷತ್ರದ ಕೂಡ್ದಿತ್ತಂಡ ಅವು ಮಸ್ತ್ ಪುಣ್ಯಪ್ರದವಾಯಿನಗೆ ಸಮಸ್ತ ಇಷ್ಟೆಲ್ಲ ಕೊಡ್ಪುಂಡಿಗೆ ಐಟು ಉಪವಾಸ ಮಂತುನ ಮಸ್ತ್ ಫಲ ಉಂಡಿಗೆ ಇರವಿರ ಶ್ರವಣ ನಕ್ಷತ್ರದಾಣಿ ಉಪವಾಸ ಮನ್ಪೇರು ಕೆಲ ಭಕ್ತರು ಅಂಚದು ಶಿವಜಿ ಪನ್ಪೇರು ನದಿತ್ತ ಸಂಗಮಡ ಮೀದು ಕೆಲವರು ಕಡಲ್ ಮೀಪನಲ್ಲ ಉಂಡು ಶ್ರಾವಣ ನಕ್ಷತ್ರ ಮತ ಪೋದು ಇಜ ನದಿಟ್ಲ ಮೀಪೇರು ಅಂಚದು ನದಿತ್ತ ಸಂಗಮಡ ಸ್ನಾನ ಮಂತದು ಆ ದ್ವಾದಶಿತ ದಿನ ಉಪವಾಸ ಮಂತಂಡ ಪ್ರಯತ್ನ ಇಜ್ಜಂದೆ ಪದ್ರಾಡ್ ಬಂಗ ಇಜ್ಜಿ ಪದ್ರಾಡ್ ದ್ವಾದಶಿತ ಫಲನ ಆಯ್ ಹೊಂದುವೆ ಒಂಜೇಟೆ ಪದ್ರಾಡ್ ದ್ವಾದಶಿತ ಫಲ ಬರ್ಪಣಿಗೆ ನೆಕ್ಸ್ಟ್ ಪನ್ಪೇರು ಬುಧವಾರ ಶ್ರಾವಣ ನಕ್ಷತ್ರ ದ್ವಾದಶಿ ಅಂಡ ಈ ರೀತಿ ಕೂಡ್ದು ಬತ್ತನ ಅವು ಮಸ್ತ್ ಆಯ್ನ ಪುಣ್ಯನ ಕೊರ್ಪುನವು ಬುಧವಾರ ಶ್ರಾವಣ ನಕ್ಷತ್ರ ದ್ವಾದಶಿ ಅಂಡ ಇನ್ನಿತ ಗುರುವಾರ ಕೊಡೆ ಬುಧವಾರ ಕೊಡೆ ಏಕಾದಶಿ ಬರ್ತನ ಅಂಚದ್ ಬುಧವಾರ ಶ್ರಾವಣ ನಕ್ಷತ್ರ ದ್ವಾದಶಿ ಈ ರೀತಿ ಕೂಡ್ದು ಬತ್ತಂಡ ಅವು ಮಸ್ತ್ ಪುಣ್ಯನ ಕೊರ್ಪುನಂಚಿ ನಾವು ಐಟು ಮನ್ಪುನೆರ್ದು ಐಟು ಉಪವಾಸ ಮನ್ಪುನೆರ್ದು ಅಕ್ಷಯ ಅಪುಣಿಗೆ ಫಲಪುರ ಓ ದ್ವಾದಶಿ ಆಂಡಲ ಶ್ರಾವಣ ನಕ್ಷತ್ರದ ಕೂಡ್ದಿತ್ತನ ಶ್ರಾವಣ ಓ ದ್ವಾದಶಿ ಆವಡ ಅವು ಶ್ರಾವಣ ನಕ್ಷತ್ರದ ಕೂಡ್ದಿತ್ತಂಡ ಐತ ಮಿತ್ ಒಂಜಿ ಎಲ್ಯ ಪಾತ್ರೆನ ದಿಯೋಡಿಗೆ ಐತ ಮಿಷ್ಟು ವಿಷ್ಣುನ ಪ್ರತಿಮೆನ್ ದಿಯೋಡು ಪಣ ಇದೇನ್ ಪಣ ಶಾಸ್ತ್ರದ ನಿಯಮ ಸುಮಾರು ಉಂಡು ಅಂಚ ಕಲಿಯುಗಟ್ ಪಣ ಇದೇನ್ ಮಾತ ಏರ್ಲ ತೆರಿ ಒಂದು ಚೇರ ಪುಷ್ಯ ನಕ್ಷತ್ರ ಆ ದಿನ ದ್ವಾದಶಿ ತಾನಿ ಶ್ರವಣ ನಕ್ಷತ್ರ ಕೂಡ್ದಿತ್ತು ಆ ದಿನ ಸಂಗಮಡ್ ಮೀಂಡ ಸಂಗಮ ಪಣ ನದಿಟ್ಟು ಇಜಿನ ಕಡಲ್ಡ್ ಅಂಚಿನ ಜಾಗೆಡ್ ಮೀಂಡ ಗೋದಾನ ಮಂತನ ಫಲ ಬರ್ಪುಣಿಗೆ ಆ ನೀರು ಇರ್ದ ಜಿಂಜಿನ ಒಂಜಿ ಕಲಶನ್ ಪಣ ಅಲ್ಪ ಮೀಪದೆ ಅಂಚದ ಅಲ್ಪ ಇರ್ದ ನೀರು ದೆತ್ತದ ಒಂಜಿ ಕಲಶನ್ ದಿವೋಡಿ ಐತ ಮಿತ್ತು ಒಂಜಿ ಎಲ್ಲಿಯ ಪಾತ್ರೆನ್ ದಿವೋಡಿ ಐತ ಮಿತ್ತು ವಿಷ್ಣುನ ಪ್ರತಿಮೆನ್ ದಿವೋಡಿ ವಿಗ್ರಹ ಬೊಕ್ಕ ಮಲ್ಲ ಕಲಶದ ಎದುರು ಒರ್ಂಬ ಕಲಶನ್ ದಿಯೋಡಿಗೆ ಐಕ್ ಪೂಜಿಸದ ತುಪ್ಪಡ್ದ ಮಂತಿನ ಭಕ್ಷ್ಯಲೇನು ನಿವೇದನ ಮನ್ಪೊಡು ಶಕ್ತಿ ಇತ್ತಂಡ ನನಲ ಹೆಚ್ಚಾದ ಕಲಶನ್ ದಿಯೋಣೊಲಿ ಇಂಚ ಕೆಲವು ನಿಯಮ ಪನ್ಪೇರ ಅಂಡ ಕಲಿಯುಗಡ್ನು ಮತ್ತ ಮನ್ಪುನ ಬಾರಿ ಕಷ್ಟ ಅಂಚೆಲ್ಲ ಮನ್ಪುಜರ್ ಮಸ್ತ್ ರೇರ್ ಮನ್ಪೇರು ಮನ್ಪುಜರ್ ಅಂದಿಜ್ಜಿ ಈ ರೀತಿಯಾದ ದೀದ್ ವಿಷ್ಣುನು ಶಾಸ್ತ್ರ ರೀತಿಯದ ಪೂಜಿಸದು ಆರ್ನ ಎದುರುಗೆ ಜಾಗರಣೆ ಮನ್ಪೊಡಿ ಬೊಲ್ಪಾವೊಂದಿತ್ತ ಲೆಕ್ಕನೆ ಮೀದು ವಿಷ್ಣುನು ಪೂಜಿಸದ ಪೂ ಧೂಪ ದೀಪ ನೈವೇದ್ಯ ಫಲವಸ್ತು ಇಂಚಿಲೇನ ಅರೆಗೆ ಅರ್ಪಿಸದ ಐಡ್ದು ಬೊಕ್ಕ
ಪುಷ್ಪಾಂಜಲಿನ ಅರ್ಪಿಸೋಡಿಗೆ ಪಣ ದೇವರಿಗೆ ಪೂನ ಅರ್ಪಣ. ಏಷ ಪುಷ್ಪಾಂಜಲಿ ಕ್ಲೀಂ ಕೃಷ್ಣಾಯ ನಮಃ. ಓಂ ವಿಷ್ಣುವೇ ನಮಃ. ದೇವರಿಗೆ ಪುಷ್ಪ ಪಾಡ್ನಾಗ ಅಂಚ ಪುಷ್ಪಾಂಜಲಿ ಏಷ ಪುಷ್ಪಾಂಜಲಿ. ಅಪ್ಪಗ ಈ ಮಂತ್ರನ ಪನೋಡು ಪನ್ಪೆ ಅಂಚ ಮುಲ್ಪ ಈ ಮಂತ್ರ ಉಂಡು ತುಲೆ 10ನೇ ಶ್ಲೋಕ. ನಮೋ ನಮಸ್ತೆ ಗೋವಿಂದ ಬುಧಾ ಶ್ರವಣ ಸಂಯುತ ಅಘೋಘ ಅಘೋಘ ಸಂಕ್ಷಯಂ ಕೃತ್ವಾ ಸೌರ ಸೌಖ್ಯ ಪ್ರದೋ ಭವ. 10ನೇ ಮಂತ್ರ ಮುಲ್ಪ ಪಂತೆರ್ ಐನಪ ನೋಡಿಗೆ. ಬುಧವಾರ ಶ್ರವಣ ನಕ್ಷತ್ರದ ಕೂಡ್ನ ಏ ಗೋವಿಂದ ಇರಿಗೆ ನಮಸ್ಕಾರ. ಎನ್ನ ಪಾಪಲೆ ನಾಶ ಮಂತದು ಪೂರಾ ಸೌಖ್ಯಲೇನ್ ಕೊರ್ಲೆ ಎಂದು. ಈ ರೀತಿ ಮಂತ್ರಣ ಕೇಂದ್ರ ವೇದಾಂತ ಪುರಾಣಲೆ ಬಲ್ಲ ಬ್ರಾಹ್ಮಣಗ ವಿಧಿವತ್ತಾದ ಅಣ್ಣನ ಕೊರೋಡಿಗೆ ದ್ವಾದಶಿ ತಾಣ್ಯಾಗ ಅನ್ನದಾನ ಮನ್ಪೊಡು ಪನ್ಪೆ. ಈ ರೀತಿ ನಿಯಮನ್ ಅನುಸರಿಸದ ಒಂಜಿ ಸುದತ್ತ ಕೈತಲ್ ಪೂರೆಲ್ಲ ಮನ್ಪೊಡು. ಈ ವಿಷಯಡ್ ಮಲ್ಲ ಕಾಡಡ್ ನಡತ್ರ ಒಂಜಿ ಕತೆ ಪನ್ಪೆ ಕೇಳಲ ಅಂತ ಪನ್ಪೆ. ಶಿವಜಿ ನಾರದರಿಗೆ ಪನೊಂದುಲ್ಲೇರು ದುಯೆ ವಿಷಯಡ್ ಮಲ್ಲ ಕಾಡಡ್ ನಡತ್ನ ಒಂಜಿ ಕತೆನಿ ಯಾನಿಕ್ ಪನ್ಪೆ ಕೇಳಲ ಅಂತ ಪನ್ಪೆ. ಅಂಚ ಕತೆ ಪನ್ನೆರೆ ಸ್ಟಾರ್ಟ್ ಮನ್ಪೆ ನಾರದರಿಗೆ. ಶಿವ ಏ ನಾರದ ಈ ಕತೆನ್ ಪನ್ಪೆ ಕೇಳಲ ಐನ ಕೇಂಡ ಮನುಷ್ಯ ಮಹಾ ದುಃಖಲೆರ್ದು ಪಾರಾಪೆ ತುಲ ಇಲ್ಲ ಪನ್ಪೆ. ಕತೆನ್ ಕೇಂಡದಾದ ಪ್ರಯೋಜನೆ ಐನ್ ಕೇಂಡ ಮನುಷ್ಯ ಮಹಾ ದುಃಖಡ್ದು ಪಾರಾಪೆಗೆ ಮಲ್ಲ ದುಃಖಡ್ದು ಅಂಚದ ಕತೆ ಪನ್ನೆರೆ ಸ್ಟಾರ್ಟ್ ಮನ್ಪೆ. ದಾಶೇರಕ ಪನ್ಪುನ ಒಂಜಿ ದೇಶ ಇತ್ತನಿಗೆ. ಒಂಜಿ ದೇಶ ಉಂಡು ದಾಶೇರಕ ಪನ್ಪುನ. ಐತ ಪಶ್ಚಿಮ ಭಾಗಡ್ ಒಂಜಿ ಮರುಭೂಮಿ ಉಂಡಿಗೆ. ದಾಶೇರಕ ಪನ್ಪುನ ಒಂಜಿ ದೇಶ ಉಂಡು ಐತ ಪಶ್ಚಿಮ ಭಾಗಡ್ ಒಂಜಿ ಮರುಭೂಮಿ ಉಂಡು. ಅವು ಪೂರಾ ಪ್ರಾಣಿಲೆಗ್ಲ ಪೋಡಿಗೆನ್ ಉಂಡು ಮನ್ಪುನಿಗೆ ಆ ಜಾಗೆ ಪೂರಾ ಪ್ರಾಣಿಲೆ. ಆ ಜಾಗಡ್ ಮರುಳು ಯಾಪಲ ಕಾದುದುಪ್ಪುನ್ ಪಂಡ ಪುಯ್ಯೆ ಮರುಭೂಮಿ ಪಂಡ ಹೋಯ್ತ ಪುಯ್ಯೆನೊಪ್ಪುನೆ. ಅಂಚದ್ ಬೊರ್ಚಂದನ ಉಚ್ಚುಲು ವಾಸವಾದುಂಡು. ಅಂಚದ್ ಪೊಕ್ಕ ಗೆಲ್ಲಿಜ್ಜಂದನ ನೆರಲ್ನ ಕಡಿಮೆ ಆದು ಕೊರ್ಪುನ ಮರಕ್ಕುಲು ಅಲ್ಪಲ್ಪವೇ ಕಲ್ಲಿ ಗಿಡ ಮತೊಪ್ಪುನದೆ ಮರುಭೂಮಿಡ್ ಅಲ್ಪದ ಒಂಜಿರಡ್ಡು ಪ್ರಾಣಿಲ್ಲ ಸೈತನಂಚೆನೆ ಪಂಡ ಅವಳು ಓಳ್ಳ ಇಂದು ಆಪುಜಿ. ಅಂಚದ್ ಬಣ್ಣಿ ಕಗ್ಗಳಿ ಮುತ್ತುಗ ಬೆದುರು ಯಾಗಚ್ಚಿ ಇಂಚಿನ ಮರಡ್ದು ಮುಳ್ಳು ಇತ್ತನ ನನಲ ಮಲಮಲ್ಲ ಮರಕ್ಕುಳೆಡ್ದು ಕೂಡ್ದುಪ್ಪುನು ಇಂಚಿನ ಪಂಡ ಓಳು ಮರುಭೂಮಿಡ್ ಕೆಲವು ಮರಕ್ಲಾಪತಿ ಮುಳ್ಳುದ ಗಿಡ ಮತ ಆಯ್ಕೆ ವರ್ಷಡ್ ವರ ನೀರು ತಿಕ್ಕಂಡೆ ಅವು ಈ ಕಳ್ಳಿ ಗಿಡಕ್ಕೆ ಅಂಚೆನೆ ಅದೇ ಪಾಪಸ್ ಕಲ್ಲಿ ನಮ್ಮ ಪನ್ಪ ಮರುಭೂಮಿಡ್ ಜಾಸ್ತಿ ಇಪ್ಪುನು. ಅಲ್ಪದ ಪ್ರಾಣಿ ಲಾಂಡಲ ಇಜ್ಜಿಗೆ ವನ ಪ್ರದೇಶವಾದ ತೋಜುಂಡು ಆಂಡ ಅಲ್ಪ ಒಂಜೊಂಜಿ ಪ್ರಾಣಿಲ ಇಪ್ಪುನ ತೋಜುದು ಬರ್ಪುಂಡು. ಆಂಡ ಆ ಪ್ರಾಣಿಲು ಅಲ್ಪ ಉಪ್ಪುನೆರ್ದು ಸುಕರ್ದಿಜ್ಜಗೆ ಕರ್ಮವಸಕ್ ತಿಕ್ಕೊಂದು ಅಲ್ಪ ಇತ್ತನಿಗೆ ಅವು ಪ್ರಾಣಿಲಿ ತೈಕ್ಲ ಸುಖ ಇಜ್ಜಿ ಪಂಡ ಮರುಭೂಮಿಡ್ ದಾದ ಅನ್ಪನೆ ಆಯ್ಗ ಆಹಾರನೇ ಇಜ್ಜಿ ಮರುಭೂಮಿಡ್ ದಾದ ತಿಕ್ಕೊಂಡು ಅಂಚದ್ ಅಲ್ಪ ಒಲ್ಪಲ ನೀರಿತ್ತನ ಗುವೆಲಾವಡ್ ಕೆರೆ ಆವಡ್ ಸುದೆ ಆವಡ್ ಇಜ್ಜನಿಗೆ ಅಲ್ಪೊಪ್ಪುನ ಕೆಲವು ಬಾಲಾಹಕ ಪಕ್ಷಿಲು ಐತ ಒಂಜಿರಡ್ಡು ಮರಡ್ದು ಕೂಡೊಂದು ಬದುಕೊಂದಿತ್ತನಿಗೆ. ರಡ್ಡು ಕೆಲವು ಪಕ್ಕಿಲು ಬಾಲಾಹಕ ಪನ್ಪುನ ಪಕ್ಷಿಲು ಐತ ಒಂಜಿರಡ್ಡು ಮರಡ್ದು ಕೂಡ್ದು ಅವು ಬದುಕೊಂದಿತ್ತು. ನಾವು ಯಾಪ್ಪಲ
ಬಾಜಿಲಾದ್ ಬೆಂಡಾದ್ ನನೆ ಇಂಚಿನ ಪ್ರಾಣ ಪೋಂದುಂಡು ಪಣ್ಪುನಂಚಿ ನಿತ್ತನಿ ಪುಡ ಐಕ್ಲ ಆಹಾರ ಇಚ್ಚಿ ಪುಡ ಐಕ್ಲ ಅಂಚಾದಿತ್ತನಿ ಅಂಚದ ಒರಿಯೆ ವರ್ತಕ್ಕೆ ಆಯನ ಗುಂಪುಡ್ದು ದುರಾದೃಷ್ಟಡ್ ಬೇತೆ ಆದ ಸಾದಿ ತೆರಿಯಂದೆ ಆ ಮರುಭೂಮಿಗೆ ಬತ್ತೆಗೆ ಒರಿಯ ವರ್ತಕ್ಕೆ ಒಂಜಿ ಗುಂಪುಡ್ದು ದುರಾದೃಷ್ಟಡ್ ಬೇತೆ ಆದ ಪಂಡ ಅಕ್ಲ ಒಂಜಿ ಗುಂಪು ಪೋಂದಿತ್ತುಂಡು ಅಡಂಬೇ ಒಲ್ಲ ತತ್ತದು ಸಾದಿ ಪೋದು ಈ ಮರುಭೂಮಿದ ಕೈತಲ್ ಬತ್ತೆಗೆ ಇಂತು ಸಾದಿ ತೆರಿಯಂದೆ ಬಡವು ಬಾಜೆಲಿಡ್ದು ತೊಂದರೆ ಪಡೊಂದು ಆ ಮರುಭೂಮಿಡೆ ಅಲೆದಾಡಿಯಗೆ ಅಂಚದು ಊರು ಅಲ್ಪ ನೀರು ಅಲ್ಪ ಯಾನು ಅಲ್ಪ ಉಳ್ಳೆ ಓಡೆಗೆ ಪೋಂದುಲ್ಲೆ ಪನ್ಪುನೆನ್ ತಿರಿಯಂದೆ ಪೋಯೆಗೆ ಇಂಚ ಸುತ್ತೊಂದು ಬಡವು ಬಾಜೆಲಿಡ್ದು ತೊಂದರೆ ಪಡೊಂದು ಕೆಲವು ಪ್ರೇತಲೇನ ಅಲ್ಪ ತುಯ್ಯಗೆ ಆಗದಾದ ತೂಜಿನ ಮರುಭೂಮಿಡ್ ಕೆಲವು ಪ್ರೇತ ಆಗ ತೂಜುಂಡು ಓಕೆ ಮಾತಾಜಿ ಹರೇ ಕೃಷ್ಣ ಬೊಕ್ಕ ಪ್ರೇತನ್ ತುಯೆ ನಿಯಮ ಇಜ್ಜಂದನ ಕೊಳಕಾಯಿನ ಮಾಂಸ ಇಜ್ಜನ ಉಣುಗುದುಪ್ಪುನ ಭಯಂಕರವಾಯಿನ ಆ ಪ್ರೇತನ್ ತುಯ್ಯಗೆ ಅಂಚಿನಾಗ ಮತ್ತು ಪ್ರೇತ ಉಪ್ಪುನು ಐತೊಡೆನು ಒಂಜಿ ಪ್ರೇತದ ಪುಗೆಲ್ಡು ದ ಮಿತ್ತು ಕುಳೊಂದುಪ್ಪುನ ನನೊಂಜಿ ವಿಕಾರವಾಯಿನ ಕುಡೊಂಜಿ ಪ್ರೇತನ್ ತುಯ್ಯಗೆ ಪಂಡ ಒಂಜತ ಬೆರಿತ್ತ ಮಿತ್ತು ಕುಳುದನಿಗೆ ಆ ಪ್ರೇತ ಮಸ್ತ್ ಪ್ರೇತಲೆಡ್ದು ಸುತ್ತುವರಿಯಲ್ಪಟ್ಟದು ನಮ್ಮ ಪ್ರೇತೊಳು ಪಂಡದು ಗಟ್ಟಿಯಾದ ಗೊಬ್ಬೆ ಪಾಡೊಂದಿತ್ತನಿಗೆ ಅಂಚದು ಪೊಗೆಲ್ದ ಮಿತ್ತು ಕುಳುದಿತ್ತನ ಪ್ರೇತ ಕಾಡಿಗೆ ಬತ್ತುದುಪ್ಪುನ ಈ ಮನುಷ್ಯನ್ ತೂದು ತಿರ್ತು ಜತ್ತದು ಆನ ಕೈತಡೆ ಒಂಜಿ ಬತ್ತದು ಆಗ ನಮಸ್ಕರಿಸಿ ಇಂಚ ಪಂಡಿಗೆ ಪ್ರೇತ ಪಂಡಿಗೆ ಈ ಮನುಷ್ಯ ಈ ಘೋರವಾಯಿನ ಮರುಭೂಮಿಗೆ ದಾಯ ಬತ್ತಿ ಪನ್ನೆರಾಯೆ ಅಯ್ಯ ಗುಂಪುಡ್ದು ತಪ್ಪ ಒಂದು ಬತ್ತೆ ನಾನು ಗುಂಪುಡು ಒಟ್ಟಿಗೆ ಪೋಂದಿತ್ತಾನೆ ಸಾದಿ ತತ್ತು ಒಂಜಿ ಬತ್ತೆ ಸಾದಿ ತೆರಿಯಂದೆ ಈ ವನಕ್ ದುರಾದೃಷ್ಟದ ಬತ್ತೆ ಅಂದು ಪೂರ್ವದ ಕರ್ಮನ ತಪ್ಪವನೆ ರಾವಂದೆ ಐತ ಅಧೀನ ತೆಡ್ದು ಇಂಚ ಬತ್ತುದುಲ್ಲೆ ಅಂಚದು ಎಂಕ್ ಬಡವು ಬಾಜೆಲು ಮಸ್ತಾದ ಬಾಧಿಸವನುಂಡು ಪ್ರಾಣನೆ ಪೊಯರಾವನುಂಡು ದೇಹ ಗಿರ್ರನೆ ಸುತ್ತೊಂದುಂಡು ಬದುಕೊಡಾಂಡ ಒಂಜಿ ಉಪಾಯಲ ಎಂಕ್ ತೆರಿಯೊಂದಿಜ್ಜಿ ತಾದ ಮನ್ಪುನೆ ಎಂಕ್ ದಾಲ ಗೊತ್ತಾಂದಿಜ್ಜಿಂದು ಆ ಪ್ರೇತ ಪಂಡು ಆ ವ್ಯಕ್ತಿ ವರ್ತಕೆ ಪನ್ಪೆ ಶಿವಜಿ ಪನ್ಪೆರ್ ಈ ವರ್ತಕ ಇಂಚ ಪನೆರೆ ಪ್ರೇತ ಆಯನ ಇಂಚ ಪಂಡಿಗೆ ಪ್ರೇತ ಪಂಡಿಗೆ ಈ ವರ್ತಕ ಚಿಗುರಿ ಪೂ ಬುರ್ದುಪ್ಪುನ ಈ ಬಣ್ಣಿದ ಮರತ ತಿರ್ತು ಒಂಜಿ ಗಳಿಗೆ ಕುಳೋಲ್ಲ ಯಾನ್ ಅತಿಥಿ ಸತ್ಕಾರನ್ ಮನ್ಪೆ ಆಯ್ನ ಸ್ವೀಕರಿಸದು ನಿನ್ನ ಇಷ್ಟವತ್ತನಂಚಿನ ಪೋಲಿಂದ ಪನ್ಪೆ ಏರ್ ಪನ್ಪುನೆ ಆ ಪ್ರೇತ ಪಂಡಿಗೆ ಆ ವರ್ತಕಗ್ ಅಂಚದು ಚಿಗುರಿ ಪೂ ಬುರ್ದುಪ್ಪುನ ಈ ಬಣ್ಣಿದ ಮರತ ತಿರ್ತು ಒಂಜಿ ಗಳಿಗೆ ಕುಳ್ಳುಲ ಯಾನಿಕ್ ಅತಿಥಿ ಸತ್ಕಾರ ಮನ್ಪೆ ಬೊಕ ಇನಿಕ್ ಆಯ್ನ ಸ್ವೀಕಾರ ಮಂತದ ಇಷ್ಟ ಬತ್ತನಾಡೆ ಪೋಲಾನ್ ಬಾಕಿ ವಿಷಯನ ನಮ್ಮ ಎಲ್ಲದ ಕ್ಲಾಸ್ಡ್ ಕಂಟಿನ್ಯೂ ಮನ್ಪುಗವೆ ಇನಿ ಯಾನ್ ಎಂಡ